లక్కుదే లక్కు ఏత జెప్పును లక్కు రాత్రేడి జెప్పరెజ్జಿ ಕಾಂಡೆ ಲಕ್ಕರೆಜ್ಜಿ ಒಂಜಿ ಪೊಣ್ಣು ಪಂಡ ಎಂಚ ಇಪ್ಪೋಡು ಒಂದು ದಾಲೆಜ್ಜಿ ಹಡಬೆ ಲಕ್ಕದೆ ಆ ಶ್ರದ್ಧಕ್ಕನ ಮಗನು ತೂದು ಕಲ್ಪು ಕಾಂಡೆ ಬೇಗ ಲಕ್ಕದು ಶಾಲೆಗೆ ಬಿದ್ದಾಡ್ದಿ ನನ್ನನ ಲಕ್ಕಿ ಜನ ಲಕ್ಕು ಹಡಬೆ ಲಕ್ಕಂಬೆ ಪೊರ್ತಾ ಇದೆ ಲಕ್ಕಿ ಈರೊಂಜಿ ಓ ಇನಿ ಎನ್ನ ಮೆಗ್ಗನ ಬರ್ಡೇ ಆತ ಇನ್ನು ಇಡೀ ದಿನ ಏನು ಖುಷಿ ಟಿಪ್ಪು ಲೆಕ್ಕ ತೋಡು ಆನೆಂಬೆ ಓಲ್ಲೆ ಪ್ರೇಮ ಲೋಕದಿಂದ ಬಂದ ಪ್ರೇಮದ ಸಂದೇಶ ಭೂಮಿಯಲ್ಲಿ ಹಾಡಿ ತಿಳಿಸು ಬಾ ದಮೇವೋ ಪ್ರೇಮ ಲೋಕ ಸಂದೇಶ ನೀ ನಮ್ಮೆ ಕಳಪುರ್ನ ಚಿಲ್ ಬ್ರೋ ಚಿಲ್ಲಿ ಮಗ್ಗ ಜಾಗೇರ ನೀನ್ ನಮ್ಮೆರ ನಮೆ ಅತ್ತಂಬೆ ನಿನ್ನಮ್ಮೇರ್ನ ನಿನ್ನಮ್ಮಿ ಯಾನೆ ಬುರಿಯ ಅಪ್ಪೋ ಅಂಗಿ ಪೂರ ಲಗಡಿಪೋನ್ ಪ್ಯಾಂಟ್ ಇಲ್ಲ ಮಾರ ಒಂಜಿ ಬಣ್ಣು ವೆಜ್ಜಿ ಲಗ ವೆಜ್ಜಿ ಅಲ್ಲ ಮಾರ ಹಾಯ್ ಗುಡ್ ಮಾರ್ನಿಂಗ್ ಹಾಯ್ ಗುಡ್ ಮಾರ್ನಿಂಗ್ ರಚಿತ್ ನ ಬರ್ಡೇ ಆಯ್ತು ವಿಶ್ ಮಲ್ತಾನ ಇಜ್ಜಿ ಆಯ್ ಓಲ್ಲೆ ಪೋಯಿ ನಾಡುಗ ರಚ್ಚು ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಕೈಗರು ದೇ ಕೊರು ಪಂಟೆ ಹ್ಯಾಪಿ ರಕ್ಷಾಬಂಧನ ಥ್ಯಾಂಕ್ ಯು ಅಕ್ಕ ಈ ರಕ್ಷಾಬಂಧನ ರಕ್ಷೆ ನಮ್ಮ ಸಂಬಂಧ ರಕ್ಷೆ ಮಲ್ತು ಕಾಪಾಡು ಅಂದಕ್ಕ ನಿಕ್ ನೆನೆಪುಂಡ ನಿನ್ನ ಕಣ್ಣು ನೀರು ಬನ್ನಾಗ ಎನ್ನ ಕಣ್ಣಿಂದ ನೀರು ಬರಂತ ನಿಕ್ ತಾಗನಾಗ ಎಂಕ್ಲೆ ಬೇನ ಅಂದಂದು ಮಾತ ಪಾತೆರಡು ಮುಗಿಪನಾತ ದಾಲ ಟ್ರೀಟ್ ಉಂಡ ಟ್ರೀಟ್ ಉಂಡು ಆಡ ಗಾಡಿ ಓ ದಾದನ ಮರೆತತ ಆ ಫೋನ್ ಬೇಗ ಮೊಬೈಲ್ ದ ಮಾತ ನೆನ್ಪಿಪ್ಪುಂಡು ಅಂಡ್ ಹೆಲ್ಮೆಟ್ ತ ನೆನ್ಪಿಪ್ಪುಚ್ಚಿ ರಚ್ಚು ರಚ್ಚು ಹೆಲ್ಮೆಟ್ ಈ ಕಡೆ ದಿನ ರಕ್ಷೆ ಎದುರು ಹೆಲ್ಮೆಟ್ ದ ರಕ್ಷೆ ಬೋರ್ಡ ಶೇ ಈ ಬಸ್ಲ ತೋಜಿ ಅರ್ಜೆಂಟ್ ಪವರ್ ಇತ್ತು ಮಾರೆ ಕರ್ಮ ಏತ್ ಗಂಟೆ ಬಸ್ ಬರ್ಪುಂಡ ಶೇ ಕುಲ್ಲುದು ಬಚ್ಚಿಂಡು ಈ ಊರುಡು ಬಸ್ಸೇ ಇಜ್ಜಾಂದು ಬಸ್ ಸೈಡಂಚಿ ಎಂಚಿನ ಮಾರೆ ಎನ್ನಲ ಒಂಜಿ ಜೀವನನ ಊರುಡು ಬೇಲೆ ಇಜ್ಜಂದು ಈ ಊರಿಗೂ ಬತ್ತೆ ಅಂಡ ಮೂಲ ದಾಲ ಬೇಲೆ ಇಜ್ಜಿ ಒಂಜಿ ಕಾಸು ಮಲ್ಪುನ ಸಾದಿಲ ತೋಜಿಜ್ಜಿ ಆ ದೇವರೆಗ್ಲ ಎನ್ನ ಬಂಗ ಅರ್ಥ ಪೂಜ ಏರ್ ಮಾರೆ
ಬದುಕುನ ಚಾನ್ಸ್ ಇಜ್ಜ ಅಂದ. ఆయన ಮೊಬೈಲ್ ಬುರ್ದುಂಡು ತೂಯರವಂತೆ ಜಾಸ್ತಿ ರೇಟ್ದ ಮೊಬೈಲ್ ಲೆಕ್ಕ ಉಂಡು. ಮುಕುಲು ಮಾತ ಫೋಟೋ ದೆಪ್ಪನೇಟೆ ಉಲ್ಲೇರು ಒಂದುವೇ ಸರಿಯಾಯಿನ ಪೊರ್ತು. ಒಂದು పోతుండు. ಮೊಬೈಲ್ ಲಕ್ಕ ಅದಕ್ಕಂತೆ ಆಂಡ ಒಂದು ಎನ್ನ ಕೈ ಟಿಪ್ಪುನು ಸರಿ ಹತ್ತು ಒಂದೇನು ಆಯ್ನಾತು ಬೇಗ ದಾದಾಂಡಲ ಮಲ್ಪೋಡು. ದಾದ ಮಲ್ಪುಣು. ಹಾಂ ಶೇ ದಾದ ಅವಸ್ಥೆ ಮಾರೆ ಒಂಜಿ ಮೊಬೈಲ್ ಅಂಗಡಿಲ್ಲ ತೋಜ್ಜಿ. ಹಾಂ ಮೂಲೊಂಜಿ ಶಾಪ್ ಉಂಡು. ದಾದ ಬಡಿತೇನೆ ಅಣ್ಣ ಈ ಮೊಬೈಲ್ಗೆ ಒಂಜಿ ಏತ್ ತಿಕ್ಕು ತುಯರ ಕಾಲ್ಬಲ ಕೊಲ್ಲ ಲಕ್ಕದ ಕನಿದಿನ ಮಾಲ ದಾದ ಪಣ್ಪರ ಅಣ್ಣ ಎಂಕ್ಲಾಂಚಿಂದ ಪಾಪದಕ್ಕಲು ಇರೇಗ ಕಲ್ವೇರ್ ಲೆಕ್ಕ ತೋಜಿನ ಆವಾವು ಮೊಬೈಲ್ ಸರಿಯೇ ಉಂಟು. ಈ ಮಂಗನ್ ಮಂಗೆ ಮನ್ಪೋಡ ಡಿಸ್ಪ್ಲೇ ಪೋತುನು ಮೊಬೈಲ್ ದಾಲ ಸರಿ ಇಜ್ಜಿ ಜಾಸ್ತಿ ಬಂಡ ಒಂದ್ಸಾರ ಕೊರಲಿ ಎಂಚ ಎಂಚಿನ ಅಣ್ಣ ಖಾಲಿ ಒಂಜೇ ಸಾರನಾ ಬೋರ್ಡ್ ಇತ್ನ ಕೊರ್ಪೆ ಒಂಜಿ ಸಾರ ದೇತೋನ್ ಇಜಿನಪ್ಪೋ. ಒಂದೇನು ದಾದ ಮಲ್ಪನು. ಯಾನ್ ಮಲ್ಪುಂಡು ಸರಿಯಾ ಬೇತಾಕ್ಲ ವಸ್ತುನು ಇಂಚ ಮಲ್ಪುಂಡು ಸರಿಯಾ ಆಂಡ ಎಂಕದ ಇಂಚಿನ ಬುದ್ಧಿ ಬತ್ತುಂಡು. ಆಂಡ ಎನ್ನ ಕಷ್ಟ ಅನ್ಲ ಯಾನ್ ತೂವ ನೋಡತ್ತ ಅಂಚ ಪಂಡು ಮೊಬೈಲ್ ಕಂಡು ಸರಿಯಾ.
ಏರು ದಾದನ ಒಂದು ಮೂಲು ಏರು ಏರು ದಾದನ ಉಂಡು ಮೂಲು ದಾದನ ಉಂಡು ಭ್ರಮೆ ఉందాదా గాలికి బురదిపోడు దాదా అంట నువ్వు దాదా నడుతుందండు అలా తిన మొబైల్కి ఎంచ కాల్ బత్తిని దాదా అవునండు మూలు కరెంటు పోండు కరెంట్లో కై కూర్నత ಚಾರ್ಜರ್ ಉಂಡು ಚಾರ್ಜರ್ಲ ಕೈ ಕೂರ್ನು ಕ್ಯಾಂಡಲ್ ಅಂಡ ಪೊತ್ತಾಗ ಹಾಲಾದಿತ್ತಿನ ಮೊಬೈಲ್ ಎಂಚ ಸರಿಯಾಗಿ ಈ ಮೊಬೈಲ್ ಎನ್ನ ಅಕ್ಕಡ್ ದೂರಂ ಅಂತನ್ ಎನ್ನ ಅಮ್ಮಾರ್ ದೂರಂ ಅಂತನ್ ಇಡೀ ಬಿಡ್ದು ಲೋಕಡ್ ದೂರಂ ಅಂತನ್ ಅಂಚಿನ ಮೊಬೈಲ್ ಕಂಡಿನ ನೀನನ್ ಬಿಡುವೆ ನಾನು ಇಜ್ಜಿ ಈ ಮೊಬೈಲ್ದ ಕಾಸ್ತ ಆಸೆಗೋಸ್ಕರ ಯಾನು ನನ್ನ ಜೀವನ ಸಾಧಿತ ತಂದುಲ್ಲೆ ಇಜ್ಜಿ ಅಂಚ ಯಾರ ಬಲ್ಲಿ ಒಂದು ಏರ್ನಾನ ಅಕ್ಲೆಗೆ ಎತ್ತೋಡು ಸರ್ ಮೊರಣೆ ಒಂಜಿ ಮೊಬೈಲ್ ರಿಪೇರಿ ಕೊರ್ದಿತ್ತದೆ ಅವು ಸರಿ ಆತಂಡೆ ಸರಿ ಆತಂಡು ಅಂಡ ಪನ್ಲ ಕೈ ಕೊಂಚ ರಡ್ಡು ಕಾಲ್ ಬತ್ತಿತ್ತಂದು ಏರ್ ನಂಗೆ ಗೊತ್ತಿಜ್ಜಿ ಆವು ಸರಿ ತೂಪೆ ಹಲೋ ಹಲೋ ಎಂಕ್ ಮೊರಣಿ ಮೊಬೈಲ್ ತಿಕ್ಕದಿತ್ತುಂಡು ಅವೇನು ಎತ್ತಾವರ ಇತ್ತುಂಡು ಇರ್ನ ಇಲ್ಲದ ಅಡ್ರೆಸ್ ತಿಕ್ಕುವ ದಾದಿ ಈರು ಎಂಕದಾಲ ಆತಜ್ಜಿ ಏನನು ಯಾವ ಮಾರ ವಿಡಿಯೋ ಎತ್ತಿನ ಜೀವಾಡೊಲ್ಲೆ ಕೊನಕ ಆಸ್ಪತ್ರೆ ಕೊನಕ ಅಂಚಮ್ಮ ತಾಂಡು ಈರುಳ್ಳೆ ಬೆಲೆ ಮಲ್ಲ ಇಜ್ಜಿ ಮೊರಣಿ ಆಕ್ಸಿಡೆಂಟ್ ಆನಾಗ ಸ್ಪಾಟ್ ಇರ್ನ ಮೊಬೈಲ್ ಬುರ್ದಿತ್ತು ನಾವೇನು ಎತ್ತಾರ ಅಂದು ಬರ್ತೀನಿ ಉಳೆ ಬೆಲೆ ಮಲ್ಲ ಇಜ್ಜಿ ಅನ್ ಪೋಪೆ ಹೆಂಗೆ ಲೇಟ್ ಆನು ಹಲೋ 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 ಎಬೆ ಕಾಲೇಜ್ ಮಾತ ಕಷ್ಟಗಳ ಒಂಜಿ ಪರಿಹಾರ ಪನ್ಪಿನ ಉಂಡು ಅವೆಕ್ಕ ನಮ ಅಮಸರ ಮಲ್ಪರಬಲ್ಲಿ ದೇವೇರು ಪನ್ಪಿನಾಯೆ ಉಲ್ಲೆ ಅಂಡ ಸೋಜಿಗೆದ ಪಾತೆರ ಪಂಡ ದೇಶದ ಭವಿಷ್ಯ ಆಯಿನಂಚಿನ ನಮ್ಮಂಚಿನ ಜವಣೆರೆ ಇಂಚಿನ ಸಾದಿಗ್ ಜತ್ತಂಡ ಎಂಚ ಈ ಕತೆಟ್ಟು ಬರ್ಪುಣಂಚ ಅವೇತೋ ಜವಣೆರು ಊರು ಬುಡ್ದು ಪರ ಊರುಗು ಬೇಲೆಗೆಂದು ಪೋಪೆರು ಅಕ್ಲೆನ ಹನೆಬರಾಗ್ ಆ ಊರುಡು ಬೇಲೆಲ ತಿಕ್ಕುಜಿ ಮಲ್ಪರ ಬೇಲೆಲ ಇಜ್ಜಿ ಕೈಟ್ ಕಾಸಲ ಇಜ್ಜಿ ಒಂದು ರಡ್ಡುಲ ಒಟ್ಟುಗ ಅನಗ ಮನಸ್ಸುಗ ಬರ್ಪುಣ ವಿಷಯನೇ ವಿಚಿತ್ರಗೆ ಚಿತ್ರ ವಿಚಿತ್ರದ ಕಲಿಯುಗಟ್ಟು ಕಲಿನ ಗುಬ್ಬುಗು ಅವೇತೋ ಜವನೆರು ಕೈಗೊಂಬೆ ಆದು ಪೋತೆರು ಉಂದುವೆ ನಮ್ಮ ಲೋಕದ ವಿಚಿತ್ರಕನ ಬೇತೆಕ್ಲ ವಸ್ತು ಎಂಕದಾಯ್ ಒಂಜೇಟ ಆಯ್ನನೇ ಯಾವು ಹಲೋ ಅಣ್ಣ ಥ್ಯಾಂಕ್ಸ್